ಹಾಯ್ ಚೂಲರ್ ಮಾತಿಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ದಸರಾ ಮುಗಿಡು ಈತ್ ದಿನ ಹಿಂಗೆ ಖುಷಿ ಆಗೊಂದಿತ್ತು. ದಸರಾ ಒಂದಿತ್ತು, ದಸರಾದ ವೀಡಿಯೋಸ್ ಮನ್ಪರೆ ಒಂಜಿ ಕಂಟೆಂಟ್ ಅಂದಿತ್ತು, ವೀಡಿಯೋಸ್ ಮಲ್ತೊಂದಿತ್ತೆ, ಅಪ್ಲೋಡ್ ಮಾಡ್ತೊಂದಿತ್ತೆ. ಆ್ಯಂಡ್ ನಿಕ್ಕುಲೆ ಭಾರಿ ಶೊಕಡೆ ತೊಗೊಂದಿತ್ತು, ಇಂಕುಲೆ ಭಾರಿ ಶೊಕಡೆ ಖುಷಿ ಆಗೊಂದಿತ್ತು, ಮಸ್ತ್ ಖುಷಿ ಆಗೊಂದಿತ್ತು. ನಿಂಗೆ ಆ ಥಣಲ ವ್ಯೂಸ್ ಆಗೊಂದುಂಡತ್ತ ಅಂದ. ಓ ಮೈ ಗಾಡ್, ಹಿಂಗೆ ಒಂಜಿ ವಿಷಯ ಗೊತ್ತಾಣ ಇಲ್ಲಡಿ ಕುಲೊಂದು ವೀಡಿಯೋ ಮಾಡ್ತಾನೆ ನಿಂಗೆ ಸಿಕ್ಕಾಪಡೆ ಬೋರ್ ಆಗ್ತದೆ ಮಾರೇರಿ. ಬಟ್ ಎಂತ ಮಾಡೋದು, ದಿನ ಎಂತಾದರೂ ಇರ್ತದ ಹೇಳಿ ಅಂತೆ, ನೀವು ಒಮ್ಮೆ ಹೇಳಿ ಅಂತೆ. ಸೊ ದಸರಾ ನಾನು ಒಂಜಿ ವರ್ಷ ಕಾಪೋಡು ಎಂಕಂತೂ ಮಸ್ತ್ ಬೇಜಾರು ಅವನುಂಡು. ದಸರಾ ನಾನು ಒಂಜಿ ವರ್ಷ ಕಾಪೋಡತ್ತ ನಿಕ್ಕಲು ತೂಂದಿತ್ತೀನಿ ಅವೇನು ಶೋ ಕೊಡು ಇದೇ ಪಿರಾ ಯಾನ್ ಇಲ್ಲಡೆ ಕುಲ್ಲು ನಾನು ವ್ಲಾಗ್ಸ್ ಮಾಡ್ಕೊಡು ತೂಕದ ದಾಂಡಲ ದುರಂಡಲ ಪೋಂಡ ಇಂಚಿನಾಡಲ್ಲ ವಿಷಯ ಇತ್ತನ ನಿಕ್ಕಲ್ ನೋಟು ಶೇರ್ ಮಾಡ್ತೆ. ಸೊ ಇನ್ನು ಶುಕ್ರವಾರ ಕಾಂಡೇ ದಿಂಚೆ ಎಂಕ್ ಮನಸ್ಸಡಿತ್ತು ಲಕ್ಕೆ ಕೂಡಲೇ ಇನ್ನೂ ಒಂಜಿ ವೀಡಿಯೋ ಪಾಡೋಡೆ ಅವು ಪ್ರೊಸೆಷನ್ದ ವೀಡಿಯೋ ಒಂದು. ಸೊ ಒಂಜೇ ದಮ್ಮುಡ್ಕೊಳ್ಳೋದು ಟಕ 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 ವೀಡಿಯೋನ ಎಡಿಟಿಂಗ್ ಮಾಡ್ತಿದ್ದು, ಟಕ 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 ವಾಯ್ಸ್ ಓವರ್ ಕೊಡೋದು. ಎಂದಾದ ಪಂತೆ ಎಂಕೆ ಗೊತ್ತುಜಿ ಒಟ್ಟು ಪಾತ್ರ ಒಂದು ಪೊತ್ತೆ ವಾಯ್ಸ್ ಓವರ್ ಕೊಡ್ತೆ. ಹಾಂ ಪಾತ್ರನಾಗ ಅಂಚಿನ ನಾನು ಹೊರರ ಶುರು ಮಂತ ನಾವು ಎಂಡೆ ಆಪುಜಿ. ಬಟ್ ಆಂಡಲ ಪನ್ಪು ನಚ್ಚಿನ ಸುಮಾರು ವಿಷಯ ವಾಯ್ಸ್ ಓವರ್ ಕೊಡ್ನಾಗೆ ನಮ್ಮ 100 ಬರೋಂತಿದ್ದೇನೆ. ಬಟ್ ಆಯ್ಕೆ ಪೂರ ಬ್ರೇಕ್ ಕೊಡ್ತು ಒಂಚೂರು ಪಡ ಆಯ್ತೋಲ್ಲ ಈ ನಿಕಲಿಗ್ಲ ಫೀಲ್ ಆವಡತ್ತೆ ಆ ಒಂಜಿ ಒಂದೇತ ಪ್ರೊಸೆಷನ್ ನಡತೊಂದು ಪೋತಿಲೆಕ್ಕ. ಸೊ ಒಂಚೂರು ಏನ ಪಾತೆರಾಗ ಬ್ರೇಕ್ ಕೊಡ್ದು ಯಾನು ವೀಡಿಯೋನ ಎಡಿಟ್ ಮಂತ್ ಪಾಡಿ ಒಂಜೇ ದಮ್ಮುಟ್ ಪಾಡ್ದೆ. ಪಣ ಎಡಿಟಿಂಗ್ ಅಂದು ಕುಲ್ಲಿ ಬೊಕ್ಕ ಎಂಕು ಸ್ಟ್ರಾಂಗ್ ಡಿಸೈಡ್ ಮಂತೆ ಯಾನು ರಪ್ಪ ಎಡಿಟಿಂಗ್ ಮಾಡ್ತಿದ್ದು ರಪ್ಪ ಇತ್ತೇನೆ ಪಾಡ್ದು ಬಿಡೋದು ಒಂಜೇ ದಮ್ಮುಡು 2 hours ಎತ್ತೊಂಡು ಎಡಿಟಿಂಗ್ ಮಾಡ್ಪರೆ ಏತು ಪೊರ್ತು ಬೋಡು. ಅವು ಎಡಿಟಿಂಗ್ ಮಲ್ಪುನಕ್ಲೆಗೆ ಗೊತ್ತುಕೊಂಡು. ಸೊ 2 hours ಎತ್ತೊಂಡೆ ಒಂಜಿ ಎಡಿಟಿಂಗ್ ಮನ್ಪರೆ ಎಂಚನ ಮುಗಿತು ಪಾಡಿ. ಐ ಆಮ್ ಸೋ ಹ್ಯಾಪಿ. ಅವಾಯ್ ಬೊಕ್ಕ ಇತ್ತೆ ನಾನು ಪಿರಾ ಫ್ರೈಡೇ ಈವ್ನಿಂಗ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದೆ. ಹೆಂಗೆ ಗೊತ್ತು ಒಂದು ನಾರ್ಮಲ್ ವೀಡಿಯೋ ಅದು ಪುಡು ದುರಂಡಲ ಪೋಂಡ ಅಥವಾ ದಾದಾಂಡಲ ವಿಷಯ ಇತ್ತಿನ ಹೆಂಗೆ ಗೊತ್ತು ದಾದ ಉಂಡು ದೂರ ಪೋರೆ ಉಂಡು ದಾದ ವಿಷಯ ಉಂಡು ಅಂದು. ಬಟ್ ದಾದಾಂಡಲ ಇತ್ತಿನ ಸ್ಪೆಷಲ್ ನಿಕಲ್ಬಿಟ್ಟು ಶೇರ್ ಮನ್ಪೆ. ಸೊ ಶುಕ್ರವಾರ ದ ಪೂಜೆ ಆತಜಿ. ಬಟ್ 6 ಗಂಟೆಗೆ ನಾನು ಒಂಜಿ 10 ನಿಮಿಷ ಉಂಡು ದೀಪ ಬತ್ತಾರೆ ಉಂಡು. ಅವು ಆಯ್ ಬೊಕ್ಕ ಹಿಂಗಿತ್ತೆ ನಾನು ದೀಪ ಬತ್ತಾಯ್ ಬೊಕ್ಕ ಒಂಚೂರು ಕುಲ್ಲರೆ ಫ್ರೀ ಟೈಮ್ ಅಂತ ತಿಕ್ಕಿನೀನಿ. ದಾದನ ಗೊತ್ತುಜಿ ಕಾಂಡೆಡ್ ದಿಂಚಿ ಬಿಸಿ ಮಧ್ಯಾಹ್ನ ಒಂಚೂರು ಫ್ರೀ ಉಪ್ಪನಾಗ ಎಡಿಟಿಂಗ್ ಮಾಡಿದೆ. ಸೊ ಅವು ಬಿಸಿ. ಸೊ ಅಂಚ ಇನ್ನಿತ್ತ ದಿನ ಇಂಚನೆ ಪೋಂಡು. ಸೊ ನಿಕಲ್ನ ದಿನ ಇಂಚ ಪೋಂಡು ಬಿಸಿ ಇತ್ತರ ಆರಾಮ್ ಇತ್ತನ ರಿಲ್ಯಾಕ್ಸ್ ಇತ್ತರ. ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಯಾ ನೋಡ್ತಿ ಪೊಕ್ಕಡೆ ಪನ್ಪೆ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಅಂದು ನಿಕಲ್ ದಾಳ ಪನ್ಪುಚಾರ ಸ್ಕಿಪ್ ಮಂತದೆ ತೂಪರೆ ಮತ್ತೊಂಡು. ಓಕೆ ನನ್ನ ಪೋಪೆ ದೀಪ ಬತ್ತಾವೆ ಬೊಕೆ ಏನ ಕೆಲಸ ಪೂರದ ದಂಡಲ್ಲಿ ಇತ್ತಿನ ಪೆಂಡಿಂಗ್ ಇತ್ತಿನ ಪೇರ್ ಬೆಚ್ಚದಿ ಇತ್ತಜಿ ಅವನ ಬೆಚ್ಚದಿ ಓಡು ಈ ಜಿಂಡ ಬೊಕ್ಕ ಶೂಟ್ ಬರ್ತಾ ಬೊಕ್ಕ ಢಮ್ಮ ಪೇರು ಮೊಸರು ಹಾಕೊಂಡು. ಸೊ ಯಾನ್ ಪೋಪೆ ಹಾಯ್ ಗುಡ್ ಮಾರ್ನಿಂಗ್. ಶನಿವಾರ ಕಾಂಡೆ ಒಂದು ಎನ್ನ ಪೂರ ಬ್ರೇಕ್ಫಾಸ್ಟ್ ಪೂರ ಮಲ್ತದಾಣಿ. ಇಡೀ ಬ್ರೇಕ್ಫಾಸ್ಟಿಗೆ ಬಜಿಲು ಬೊಕ್ಕ ಪದಿಂಗಿ ಇತ್ತದ. ಬಟ್ ಯಾನ್ ತಿನ್ನಿ ಖಾಲಿ ಬಜಿಲ್ ಮಾತ್ರ ದಾಯಪಣ್ಣ ಪದಿಂಗಿ ತಿನ್ನೋರು ಎಂಗೆ ಇಷ್ಟ ಆಯ್ತು. ಸೊ ಅದು ಬಜಿಲ್ ತಿಂದೆ. ಬಜಿಲ್ಗೆ ಯಾನ್ ಏಪಲ ನೆರೋಚಿ ಇತ್ತೆ ನಿಕುಲು ಮುಂಚಿದ ಪುಡಿ ಪೂರ ಬಿರ್ಕ ತಿಂಪೆ. ಬಟ್ ಇನಿ ಬಿರ್ಕದಿಜಿ ದಾಯಪಣ್ಣ ಬಾಡಿ ಫುಲ್ ಓವರ್ ಹೀಟ್ ಆತ. ನಾನು ಪಿರಾಯಿಗೆ ಮುಂಚಿದ ಪುಡಿ ಬಿರ್ಕೊಂತೀನಿ ನನ್ನೆಲ್ಲ ಓವರ್ ಹೀಟ್ ಹಾಕೊಂಡು ಬೊಕ್ಕ ಎಲ್ಲದಕ್ಕತೆ ಆತೆ ಫಿನಿಶ್ ಆಪೆ ನಾನು. ಸೊ ಅಂಚ ಅದು ಅರ್ಥ ಆಗೋದೇನಿವೆ ದಾಯಿಗೆ ಅಂತ ಅಂಚ ಅದು ಮುಂಚಿದ ಪುಡಿ ಬಿರ್ಕಿದಿಜಿ. ಆ್ಯಂಡ್ ಇತ್ತೆ ರಸಮ್ ಪೌಡರ್ ಎವರೆಸ್ಟ್ ತಕ್ಕನ ರಸಮ್ ಪೌಡರ್ ಫಸ್ಟ್ ಟೈಮ್ ಕನದಿ ನಾನು. ಸೊ ಟ್ರೈ ಮಾಡ್ಪುಗ ಅಂದು ಇಂಚ ಬರ್ಪುನೆಟ್ ರಸಮ್ ಅಂದು ಕಡ್ಪುರ ಕಾಣೆ ಏನೊಂದಿತ್ತೆ ಅಂದ್ ಬಿಸಿಬೇಳೆ ಬಾತ್ ಮಲ್ಪುಗ ಅದು ಏಪರ್ದು ಇಂಚ ಏನೊಂದಿಲ್ಲ ಬಿಸಿಬೇಳೆ ಬಾತ್ ಒಂಚಿ ಮಲ್ಪುಡು ಒಂದು ಐಕ್ ಆಯ್ತ MTR ದಕ್ಕೆಲ್ಲ ಬಿಸಿಬೇಳೆ ಬಾತ್ ಪೌಡರ್ ಅದನ್ನು ಕನತದ್ದು ಫ್ರಿಜ್ ಹಿಡ್ದಿದ್ದೆ. ಮಲ್ಪರೆ ಆಗಿಜ್ಜಿ ಮಲ್ಪರೆ ಪುರ್ಸೋತಿಜ್ಜಿ ಅಂದತ್ತು. ಪಂಡ ಬಿಸಿಬೇಳೆ ಬಾತಿಗೆ ಮಿತ್ತಡು ಖಾರ ಬೂಂದಿ ಬಿರ್ಕು ಇರುತ್ತೆ. ಅವು ಏನ ಹಸ್ಬೆಂಡ್ ದಿನಾಲ ಕನ್ನಲೆ ಪನ್ಪೆ ಅರ್ಕನ ಆವಂದಿಚ್ಚಿ. ಸೊ ಹಂಚಾದರೆ ಮರದ ಪೋಪು ಎಂಕ್ ಮಲ್ಪರೆ ಆವಂದಿಚ್ಚಿ. ಖಾಲಿ ಬಿಸಿಬೇಳೆ ಬಾತ್ ಮಲ್ತು ತಿನ್ನೋದು ಆಲ ಟೇಸ್ಟೇ ಗೊತ್ತಾಪುಜಿ. ಆಯ್ತು ಮಿತ್ ಖಾರ ಬೂಂದಿ ಪಾಡ್ದು ತಿನ್ನ ಆಯ್ತು ಟೇಸ್ಟೇ ಬೇತೆ. ಐ ರಿಯಲಿ ಮಿಸ್ ನಾವೆಡೀಸ್ ಎಂಕ್ ಮಸ್ತ್ ಮಿಸ್ ಆ ಒಂದು ಉಪ್ಪುನು ಓವರ್ ಬ್ರೇಕ್ಫಾಸ್ಟ್ ಕೊತ್ತನೆ ಏನ ಅಮ್ಮ ಮಲ್ಪು ನಂಚಿನ ಟೊಮೆಟೊ ಬಾತ್ ವಾಂಗಿ ಬಾತ್ ಬಿಸಿಬೇಳೆ ಬಾತ್ ಸ್ಪೆಷಲಿ ಬಿಸಿಬೇಳೆ ಬಾತ್ ఒక ಪುಳಿಯೋಗರೆ ಚಿತ್ರಾನ್ನ ಪೂರ ರೈಸ್ ಐಟಮ್ನೇ ನಾನು ಮಿಸ್ ಮಾಡ್ತೊಂದಿದ್ದೆ. ಏನು ಮಂತ್ ಕೊಟ್ಟಿರತ್ತೆ ಅವೇನು. ಸೊ ಬಟ್ ಅವೇ ಟೇಸ್ಟ್ ಆರು ಮಲ್ತಿಂದಾನೇ ಟೇಸ್ಟ್ ಬೋರ್ಡಿಂಗ್ ಏನು ಮಸ್ತ್ ಮಿಸ್ ಮಾಡ್ತೊಂದಿಲ್ಲ. ಸ್ಪೆಷಲಿ ಬಿಸಿಬೇಳೆ ಬಾತ್ ಆರ್ನ ಮಸ್ತ್ ಮಿಸ್ ಮಾಡ್ತೊಂದಿಲ್ಲ. ಓಕೆ ಸೊ ಇನ್ನು ಇತ್ತೆ ಎವರೆಸ್ಟ್ ತಕ್ಕಲ್ಲ ಏಪಲ್ಲ ಕನ್ನದಜ್ಜಿ ಪೂರ ರಸಮ್ನ ಒಂಜಲೆ ಕೊಪ್ಪು ಅಂಟ ಎವರೆಸ್ಟ್ ತಕ್ಕಲ್ಲ ಪ್ಯಾಕೆಟ್ ಹೋದು ಕೋಡೆನ ಏಪ ಹೋಗ್ತೀನಿ ಕೋಡೆ ಇತ್ತು ಮುರಾಣಿ ನಾಯಿ ಡಿ ಮಾರ್ಟಿಗೆ ಹೋದಿತ್ತ ಶಾಪಿಂಗ್ ಮನ್ಪರೆ ಅಂದ್ರೆ ಆ ವಿಡಿಯೋಲ್ಲ ಮಲ್ತಜಿ ಡಿ ಮಾರ್ಟ್ ನಿಕ್ಕಲು ತೂತರತ್ತೆ. ಸೊ ಅಂಚ ಅದು ಅಪ್ಪಗ ಈ ಎವರೆಸ್ಟ್ ರಸಮ್ ಪೌಡರ್ ತೂದು ಒಂಚೂರು ಓಕೆ ಪೋದು ಟ್ರೈ ಮಲ್ಪುಗ ಅಂತ ಫೀಲ್ ಆಂಡು. ಸೊ ಇತ್ತೆ ಟ್ರೈ ಮಾಡ್ತು ಒಂದಲ್ಲೇ ರಸಮ್ನ ನೆಟ್ ಬರೀತಿರು ದಾಲೆಲ್ಲ ಬೊಕ್ಕ ಅರಿಶಿನ ಎಲ್ಲ ಪಾಡ್ದು ದಾಲ್ ರೆಡಿ ಮಾಡ್ತು ದಿವೋಡ್ಗೆ ಬೊಕ್ಕ ಬೇತೆ ಪ್ಯಾನಡ್ ಪುಳಿ ಟೊಮೆಟೊ ಉಪ್ಪು ಪೂರ ಪಾಡ್ದು
ಬೊಕ್ಕ ಎವರೆಸ್ಟ್ ರಸಮ್ ಪೌಡರ್ ಪೂರ ಪಾಡ್ದು ಒಂಜಿ 30 ನಿಮಿಷ ಕೊದ್ದಿಯಾಲೆ ಬೊಕ್ಕ ದಾಲ್ ಪಾಡ್ಲೆ ಅಡಿಗೂ ರೆಡಿ ಆಗ ಅದೇ ಅವ್ರು ಅಡೆಲ್ಲ ಒಟ್ಟಿಗೆ ಕುಕ್ ಮನ್ಪಲೆ ದಾಲ್ ಪಾಡ್ದು ಅಡಿಗೆ ನಿಕಲ್ನ ರಸಮ್ ರೆಡಿ ಹಾಕೊಂಡು ಒಂದು ಕರಿತೀರಿ. ಸೊ ಲೆಟ್ ಸ್ಟಾರ್ಟ್ ಅಟ್ ನನ್ನ ಫ್ಯಾನ್ ಇತ್ತೆ ಕ್ವಿಕ್ಲಿಲ ಹಾಕೊಂಡು ಬೇಕಾದ ಮನ್ಪುನ್ ತೂಕ ಎಗ್ ಉಂಡು ಎಗ್ ಹಿಡ್ದಾದ ಆಮ್ಲೆಟ್ ಮಾಡಿ ಅಂತ ತಿಂದು ಇನ್ನಿಂಥದ್ದು ಏನಾದ್ರು ಮುಗಿಪುಗ ಮಧ್ಯಾಹ್ನದ ಪ್ರಿಪ್ರೇಷನ್ ಮುಗಿಪುಗ ಒಂದು ಬಜೆ ಪೂರ ಖಾಲಿ ಆಯ್ತು ನಾನು ಉಂಟು ಅವಿನ ಪೂರ ಎಲ್ಲಿ ಪಾಡ್ದು ನೇನು ಹಾಟ್ ಬಾಕ್ಸ್ ಬೇಕದು ಇದು ಗುಳು ಚೂರು ಹಾಕೊಂಡು ಒಂಜಿ ಗಿಂಡಲ್ದು ಆತು ಅಂತೆ ಬಜ್ಜಿದು ಅವ್ರು ತನಿಷ್ಕ ಹಾಕುತ್ತೆ. ಸೊ ಅಂಚ ಅವನೊಂದು ಶನಿವಾರ ತನಿಷದಾದನ ಐಟಮ್ಸ್ ಬೋರ್ಡ್ ಇತ್ತು ನನಗೆ ನಾನು ಶಾಪು ಕಡಪದೆ ಬಾಲೆ ಪೋತನು ಕನಾರೆ ಅಂದು ಯಾಲ ಪಿದಡ್ದಿತ್ತೆ ఒక ఆయన కనపే పండే ఇంకలో ఉదాసీన అంగడికి పోరే సో ಅಂಚಾದ ఆయనకి ಹೋದೆ ತನಿಷಿಗೆ ನಾನು ಒಂಜೇ ದಿನ ರಜಾ ಖಾಲಿ 1 ಡೇ ರಜಾ ಆಯ್ತು ಎಲ್ಲೇ ಮಾತ್ರ ಸಂಡೇ ಮಂಡೇ నుంచి ಬ್ಯಾಕ್ ಟು ರೂಟೀನ್ ಎನ್ನ ಮಧ್ಯಾಹ್ನ ಬೊಕ್ಕ ಬರ್ತೆ ఆయన ಓದವನ ಬರೀ ಪವನ ಅವೇ ಕತ್ತೆ ಮೈ ಗುಡ್ನೆಸ್ ಆಯ್ದು ಚೆಂಕ್ ಟೆನ್ಷನ್ ಶಾಲೆದ ಅಂಡ್ ಮಿಡ್ ಟರ್ಮ್ ಎಕ್ಸಾಮ್ ದ ರಿಸಲ್ಟ್ ಯಾನ್ ಮಸ್ತ್ ಕಾತೊಂದು ಲೆಂಚ ಬರೀತೆ ನಮಗೆ ತೂಕ ಅಂತ ಪಡ ಆಯ್ತು ಎಫರ್ಟ್ ಪೂರ ಎನ್ನಾತೆ ಏ ಮಾತಿಲ್ಲ ಎಡ್ಡೆ ಮಾರ್ಕ್ಸ್ ದಿತ್ತಿಂದ ಐ ಗುಡ್ ಬಾಯ್ ಪಂತೆ ಯಾನ್ ಪಂತೆ ಐ ಗುಡ್ ಬಾಯ್ ಆರೆ ಐ ಎಡ್ಡೆ ಮಾರ್ಕ್ಸ್ ತೆಪ್ಪರೆ ಕಾರಣ ಯಾನ್ ಓದಾಯ್ನಕ ಎಡ್ಡೆ ಮಾರ್ಕ್ಸ್ ದಿತ್ತೀನಿ ಯಾನ್ ಓದೇ ಜಿನ ಇಂಚು ತೆಪ್ಪೆ ನಾನು ಯಾನ್ ಪಂತೆನ ಹಸ್ಬೆಂಡ್ ಗುಡ್ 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 ತನಿಷ್ ಪನ್ನಾಗ ಎಂಕಲ ಬೋಡು ಒಂದು ಅಪ್ರಿಸಿಯೇಷನ್ ಅಂತ ಪಂತೆ ತೆಪ್ಪಣೆ ಯಾನತ್ತ ಇಡೀ ದಿನ ಕುಲ್ಲು ನಾಯನಾಯ್ತಿರು నేను ఏలా ఎన్నునేజ్ గుడ్ మార్క్స్ బతి కూలే జోకులేకి మాత్ర ರಿಗಾರ್ಡ್ಸ್ ಕೊಡ್ಕೊಂಡು ಏರ್ ಕಲ್ಪದೆ ಕಲೆಗ್ಲ ಒಂಜಿ ಥ್ಯಾಂಕ್ ಯು ಗುಡ್ ಬಾರಿ ಎಡ್ಡೆ ಕಲ್ಪದ ಅಂತ ಅಪ್ಪಾಗ ನಮಗೆ ಜಾಸ್ತಿ ಜೋಶ್ ಬರ್ಪುನ ಕಲೆ ಕಲ್ಪಾರೆ. ಸೊ ಔಟ್ ಬಾಕ್ಸ್ ಕಲಿಯಂಡು ಸಿಕ್ಕಿಗೆ ಹಾಕಿ ತೊಗೊಂಡು ಮತ್ತೆ ಎಂತ ಪದಂಗಿ ಉಂಟು ಪದಂಗಿ ಸಹ ಇಷ್ಟು ಉಂಟು ಅದನ್ನು ಸಹ ಬೇರೆ ಗಿಂಡಲ್ಲಿ ಹಾಕಿ ಬಿಡುವ. ಏನಿಗೂ ದಾಯ ಗ್ರ್ಯಾಂಡ್ ಆಯ್ನ ದಸರಾ ಪ್ರೊಸೆಷನ್ದು ವಿಡಿಯೋ ಕಡಿಮೆ ತೂತರು ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಏರೇನು ಮಿಸ್ ಮಲ್ತಿದ್ದೀರ ಮಾತೆಲ್ಲ ಪ್ರೊಸೆಷನ್ ತೂಡು ನಮ್ಮ ಊರುಡು ನಮ್ಮ ಕುಡ್ಲಾಡು ಎಂಕಲ ದಸರಾ ಹೆಂಚ ಆತ ನಂಗೆ ಗೊತ್ತಾವಡತ್ತೆ. ಸೊ ಮಾತೆರೆಗ್ಲ ಬೇತೆ ಬೇತೆ ಊರಗಳು ಡೆಫಿನೆಟ್ಲಿ ನಿಕಲೆ ಗೊತ್ತುಪ್ಪಿರಕಲೆ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಬೊಕ್ಕ ಪೂರ ದಸರಾದ ವಿಡಿಯೋ ಶೋಕ್ ತುದು ಪ್ರೊಸೆಷನ್ದ ವಿಡಿಯೋ ಅಂತ ನಿಕುಲ್ ತೂ ಒಂದಿಜ್ಜರು ತುಲೆ ಹೆಂಗೆ ಗೊತ್ತು ನಿಕುಲ್ ಪೂರ ಪೋತಾರೆ ಅಂತ ಕುಡ್ಲದಕ್ಕೂ ಆಂಡಲ್ಲ ಬೇತೆ ಬೇತೆ ಊರುಡುತ್ತೇರತ್ತೆ ಆಕಲೆ ಗೊತ್ತಾ ನಮ್ಮ ಕುಡ್ಲೋಳು ಎತ್ತು ಜೋರು ಮಂತ್ರಿ ದಸರಾ ಪ್ರೊಸೆಷನ್ ಅಂತ. ಸೊ ಶೇರ್ ಮನ್ಪಲೆ ಡೋಂಟ್ ಫರ್ಗೆಟ್ ಟು ಶೇರ್ ఒక ಉನೇಲ ಶೇರ್ ಮನ್ಪಲೆ ఒక ಒಳಿದಿನ ಪೂರ ವೀಡಿಯೋಸ್ಲ ಶೇರ್ ಮನ್ಪಲೆ ಏನ ಮಾಗಿ ಬರುತ್ತೆ. ಎಸ್ ದಾದ ಉಂಡು ದಾದ ಇಜ್ಜಿ ಪೂರ ಐಟಮ್ಸ್ ಕರತ ಇಜ್ಜಿ ಮುಂಚಿಜ್ಜಿ ಉಂದಿಟ್ಟುಂಡ ಉಂದಿಟ್ಟು ಏತ್ ರುಪೀಸ್ ಟೊಮೆಟೊ ಯಾರು ಎತ್ತೀನಿ ಕರೆಕ್ಟ್ ಆಗಿ ಓಕೆ ಕೊತ್ತಂಬರಿ ಸೊಪ್ಪು ವೆಜ್ ಮುಂಚಿ ವೆಜ್ಜ ಇಟ್ಟೆ ನಾನು ಇಲ್ಲದ ಅಲ್ಪ ಬಣ್ಣಂಗ ನಮ್ಮೂರ್ಗ ಉಂಡು ಅವಳು ಉಂಡಕ್ಕೆ ಇದು ಪೋಡಗುರ ಓಕೆ ಓಕೆ ಮಲ್ಲ ಇಲ್ಲದ ಕೈತಲ್ ಬಂದಾಗ ಅದು ಇಲ್ಲದ ಕೈತಲ್ ಬಂದಾಗ ಟ್ರಕ್ ಹೋಗಿ ಓಕೆ ಓಕೆ ಸರಿ ಐ ಗೋ ಅಗೇನ್ ಓಕೆ ನೋ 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 ಬಚ್ಚಿ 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 ತನಿಷ್ ನೋ ಹೇ ಬೈ ದ ವೇ ವಾವ್ ಇಟ್ ಲುಕ್ಸ್ ವೆರಿ ಯಮ್ಮಿ ಆಕ್ಚುಲಿ ನೆಕ್ಕಿತ್ತೆ ನೀರು ಟೊಮೆಟೊ ಬೊಕ್ಕ ರಸಂ ಪೌಡರ್ ಉಪ್ಪು ಬೊಕ್ಕ ಪುಲಿ ಪಾಡ್ದು ಒಂದು ಅರ್ಧ ಗಂಟೆ ದಿಂಚಿ ಅವೇನು ಕೊದ್ಯಾಂದುಲೆ ನನ್ನ ದಾಲ್ ರೆಡಿ ಆತುನು ಲುಕ್ ಆಟ್ ಹಿಯರ್ ಲುಕ್ ದ್ಯಾಟ್ ಅಯ್ಯೋ ಪೂರ ಇಡೀ ಚಲ್ಲದಳು ಗ್ಯಾಸ್ ಪೂರ ನರಕೊಂಡು ಪ್ಲೀಸ್ ಅಡ್ಜಸ್ಟ್ ಮಂತೊಂದ್ಲೆ. ಸೊ ಇತ್ತೆ ನನ್ನ ದಾಲ್ ಪಾಂಡ ವಾವ್ ಬ್ಯೂಟಿಫುಲ್ ಆಯ್ನ ದಾಲ್ ರಸಮ್ ಇಸ್ ರೆಡಿ ಆ್ಯಂಡ್ ಹಿಯರ್ ಇಸ್ ಮೈ ಸನ್ ಲುಕ್ ಆಟ್ ಹಿಮ್ ದಾದೆ ಓಕೆ ಎಡ್ಡೆ ಉಂಡು ಬಟ್ ಹೆಂಗ್ ಬುರ್ಚಿ ಏನ ಬ್ರೇಕ್ಫಾಸ್ಟ್ ಆತನ್ ಬಾಲೆ ಓಕೆ ನಾನು ಹಬ್ಬ ಶೆಕೆ ಮಸ್ತ್ ಶೆಕೆ ತನಿಷ್ ಒಂದು ಕೊರದು ಪೋಯೆ ಸೇಮ್ ಹಪ್ಪಳ ಬೆಳೆಕೊಂಡು ಬೊಕ್ಕ ಚೀಸ್ ಟೇಸ್ಟ್ ಉಂಟು ಹಪ್ಪಳ ಬೆಳೆಕೊಂಡು ಜೊತೆ ದಾಲ್ ಆ್ಯಡ್ ಮಾಡಿದ್ರೆ
ಏಕಲೆ ಬೇಯುಂಡು ದಾಲ್ ಇನಿ ಬೇಯ್ದಿಚ್ಚಿ ಬೇಯ್ದಮ್ ಸೊ ಬೇಗ ದಾಲ್ ಪೂರ ಕಾಯ್ದ ರಸಂ ರೆಡಿ ಮಂತದ ದೀದ್ ಬೊಕ್ಕ ಶಕೆ ಆಲ್ ರೈಟ್ ಹೈಲುರಾನಿಕ್ ಆಸಿಡ್ ನೇತ ಬಗ್ಗೆ ನಿಕು ಲೇಪಾಂಡಲ ಕೇಂದ್ರ ಕೇಂದ್ ಉಪ್ಪುಡು ದಾಯ್ಪಂಡ ಟಿವಿಡ್ ಮಸ್ತ್ ಸಲ ಹೈಲುರಾನಿಕ್ ಆಸಿಡ್ ಅಂಡ್ ಇತ್ತೆ ಕೆಲವೊಂಜಿ ಹೇರ್ ಪ್ರಾಡಕ್ಟ್ಸ್ ಇಡ್ಲ ಹೈಲುರಾನಿಕ್ ಆಸಿಡ್ ಬೈದನು ಸೊ ಡೆಫಿನೆಟ್ಲಿ ನಿಕುಲ್ ಕೇಂದ್ ಉಪ್ಪರ್ ಮಾರ್ಕೆಟ್ ತಿಕ್ಕುನಂಚಿನ ಸುಮಾರು ಪ್ರಾಡಕ್ಟ್ಸ್ ಇಡ್ ಹೈಲುರಾನಿಕ್ ಆಸಿಡ್ ಅನ್ ಪಾಡ್ದುಪ್ಪೇರು ದಾಯ್ ಪಾಡ್ದುಪ್ಪೇರು ನೇನು ದಾಲ ಯೂಸೇಜ್ ಅಂದೆ ಪೊಕ್ಕಡೆ ಅಂತೂ ಪಾಡುಜೇರು ಸೊ ಇನಿ ವಿಡಿಯೋ ಎಂಡ್ ಆಪು ನೆಡ್ದುಂಬು ಕೆಲವೊಂಜಿ ಹೈಲುರಾನಿಕ್ ಆಸಿಡ್ ಬಗ್ಗೆ ಯೂಸಸ್ ದಾದ ಆಪುಂಡು ನಮ್ಮ ಸ್ಕಿನ್ ಅನ್ನಿಕಲ್ ನೋಟಿ ಇನಿ ಶೇರ್ ಮಂತಂದಲ್ಲ ಅಟ್ ದ ಎಂಡ್ ಆಫ್ ದ ವಿಡಿಯೋ ಸೊ ದಾದ ಪಂಡ ಐತೆ ಹೈಲುರಾನಿಕ್ ಆಸಿಡ್ ಸೀರಮ್ ತಿಕ್ಕುಡು ఒక ಕೆಲವೊಂಜಿ ಪ್ರಾಡಕ್ಟ್ಸ್ ಇಡ್ಲ ಹೈಲುರಾನಿಕ್ ಆಸಿಡ್ ಇಂಗ್ರೀಡಿಯಂಟ್ ಆ ಒಂಜಿ ಕಂಟೆಂಟ್ ನಕುಲು ಆಡ್ ಮಂತದ ಫೇರು ದಾಯ್ಪಂಡ ಆಯ್ದು ನಮ್ಮನ ಸ್ಕಿನ್ ಮಸ್ತ್ ಯೂಸ್ ಉಂಡು ಸೊ ಅಂಚಾದ ಆಡ್ ಮನ್ ಫೇರು ದಾದ ಯೂಸ್ ಉಂಡು ಎಂಕೆಲ್ಲ ಮೋನ್ ಎಡಿತೀನಿ ಅಂಚಿನ ಕೆಲವೊಂಜಿ ಫೈನ್ ಲೈನ್ಸ್ ಉಪ್ಪುಂಡು ರಿಂಕಲ್ಸ್ ಉಪ್ಪುಂಡು ನಮ್ಮ ಹೈಲುರಾನಿಕ್ ಆಸಿಡ್ ಪಾಡೊಂದಿತ್ತನ ಒಂಜಿ ಚೂರು ಕಡಿಮೆ ಆಪುಂಡು ಮಸ್ತ್ ಪೋಪುಂಡು ಏರ ಒಂಜಿ 60 years ದಕುಲು 70 years ದಕುಲು ಪೂರ ಪಾಡ್ದು 20 years ಲೆಕ್ಕದಾಲ ಆಪುಜೆರು ಬಟ್ ಬೊಕ್ಕ ಒಂಚೂರು ಚೂರೆ ಲೈಟ್ಲಿ ಅವು ಫೈನ್ ಲೈನ್ಸ್ ಪೂರ ಒಂಚೂರು ಡಿಸಪಿಯರ್ ಆಪುಂಡು ಎಡ್ಡೆ ಆಪುಂಡು ಸ್ಕಿನ್ಗೆ ಅಂಚನೆ ಎಂಕಲ್ನ ಸ್ಕಿನ್ ಐತೆ ಒಡವಿಸೆ ಸ್ಯಾಗ್ ಆಪುಣತೆ ಸ್ಯಾಗಿಂಗ್ ಅಂತ ಪನ್ಪೇರು ಪಂಡ ಜೋತು ಬೀಳೋದು ಅಂಚ ಪೂರ ಇತ್ತಂಡ ಅವು ಒಂಚೂರು ಕಡಿಮೆ ಅವೊಂದು ಪೋಪುಂಡು ನಮ್ಮ ಅವು ಆಸಿಡ್ ಹೈಲುರಾನಿಕ್ ಆಸಿಡ್ ಮೋನಿಗೆ ಪಾಡೋನ್ ಪೋಂದಿತ್ತು ಎಂಕಲ್ನ ಸ್ಕಿನ್ ಮಸ್ತ್ ಟೈಟ್ ಆದುಪ್ಪುಂಡು ಮಾಯ್ಶ್ಚರ್ಡ್ ಆದುಪ್ಪುಂಡು ಹೈಲುರಾನಿಕ್ ಆಸಿಡ್ ಉಪ್ಪುನೇ ಹೈಡ್ರೇಷನ್ಗೆ ಓಕೆನಾ ಸೊ ಐತೆ ಅಂಡ್ ಪಂಡೆ ಅಂದ ಅಂಚಂಡ 60-70 years ದಕುಲು ಪಾಡರೆ ಇಜ್ಜ ಪಂಡ ಪಾಡ್ಲೆದ ಆಯ್ಪಂಡ ಬೊಕ್ಕ ಅಂಡಲ್ಲ ನಿಕ್ಕಲ್ನ ಸ್ಕಿನ್ ನಮ್ಮ ಸ್ಕಿನ್ ಇತ್ತೆ ಏಜ್ ಅವನ್ ಪೋಯ್ಲೆಕ್ಕ ಆಯ್ತು ಹೈಡ್ರೇಷನ್ ಲೂಸ್ ಅವನ್ ಪೋಂದುಪ್ಪುಣು ಪಂಡ ಹೈಡ್ರೇಷನ್ ಕಡಿಮೆ ಅವನ್ ಪೋಪುಣು ಎಂಕಲ್ನ ಸ್ಕಿನ್ ಇಡತ್ತೆ ಸೊ ಅಂಚಾದು ನಮ್ಮ ಹೈಲುರಾನಿಕ್ ಆಸಿಡ್ ಆ್ಯಡ್ ಮಂತೊಂದಿತ್ತುನ ಎಡ್ಡೆ ದಿ ಬೆಸ್ಟ್ ಹೈಡ್ರೇಷನ್ ದಿಕ್ಕುನೆ ಹೈಲುರಾನಿಕ್ ಆಸಿಡ್ ಸೊ ಅಂಚಾದು ಆಯ್ತು ಸೀರಮ್ ಬೈದು ಅವು ಕಂಟೆಂಟ್ ಮಸ್ತ್ ಪ್ರಾಡಕ್ಟ್ಸ್ಗೆ ಅಕುಲ್ ಹೈಲುರಾನಿಕ್ ಆಸಿಡ್ ಆ್ಯಡ್ ಮನ್ಫಿರ್ ಎಂಕಲ್ನ ಸ್ಕಿನ್ ಮಸ್ತ್ ಇಂಪಾರ್ಟೆಂಟ್ ಅಂದ ಬೊಕೊಂಜಿ ಇಂಪಾರ್ಟೆಂಟ್ ಆಯ್ನ ವಿಷಯದಾದ ಪಂಡ ಐತೆ ಕೆಲವೇ ನಾವು ಫೇಸ್ ಆಯಿಲಿ ಉಪ್ಪುಡಿತೆ ಎನ್ನ ಫೇಸ್ ಈತ್ ಪೋರ್ಷನ್ ಆಯಿಲಿ ಉಂಡು ಕೆಲವೇರು ಇಡೀ ಮೋನೆ ಆಯಿಲಿ ಪ್ರೊಡ್ಯೂಸ್ ಆದಪ್ಪುಂಡು ಸೊ ಅಕುಲ್ ದಾದ ಏನು ಏರ್ಪಂಡ ಓಕೆ ನಮ್ಮ ಮೋನೆ ಮಸ್ತ್ ಆಯಿಲಿ ಉಂಡು ಸೊ ಎಂಕ್ ಹೈಡ್ರೇಷನ್ ನೆಸೆಸಿಟಿನೇ ಇಜ್ಜಿ ಮಸ್ತ್ ಹೈಡ್ರೇಟೆಡ್ ಆದುಂಡು ಸ್ಕಿನ್ ಒಂದು ಎನ್ವೇರು ಬಟ್ ರಾಂಗ್ ಅವು ದಾಯ್ಪಂಡ ಅವು ಮಸ್ತ್ ಓವರ್ ಪ್ರೊಡ್ಯೂಸ್ ಆವೊಂದುಂಡು ಮಸ್ತ್ ಆಯಿಲಿ ಉಂಡು ಪಂಡ ದಾಯ್ಪಂಡ ಸ್ಕಿನ್ ಲ್ಯಾಕ್ ಆಫ್ ಹೈಡ್ರೇಷನ್ ಉಂಡು ಹೈಡ್ರೇಷನ್ ಇಜ್ಜಿ ಸ್ಕಿನ್ ಉಂಡು ಅಂಚಾದೆ ಅವು ಮಸ್ತ್ ಆಯಿಲ್ ಪ್ರೊಡ್ಯೂಸ್ ಆವೊಂದುಂಡು ನಿಕ್ಕಲ್ನ ಸ್ಕಿನ್ಗೆ ಸೊ ನಿಕ್ಕುಲ್ಲ ಒಂದೇನು ಆ್ಯಡ್ ಮಲ್ಪೋಡು ಆಪುಂಡು ಅಪ್ಪಾಗ ದಾದ ಆಪುಂಡು ಗೊತ್ತುನೆ ಒಂತೆ ಈ ಆಯಿಲ್ ಪ್ರೊಡಕ್ಷನ್ ಉಂಡತ್ತೆ ಕಡಿಮೆ ಆಪುಂಡು ಪೂರಾ ಕಂಪ್ಲೀಟ್ಲಿ ಆಯಿಲ್ನ ದೆಪ್ಪುಜಿ ಕಡಿಮೆ ಆಪುಂಡು ಬೊಕ್ಕ ಬ್ಯಾಲೆನ್ಸ್ಡ್ ದಿಪ್ಪುಂಡು ಮಾಯ್ಶ್ಚರ್ ಲೆವೆಲ್ ಉಂಡತ್ತೆ ಸ್ಕಿನ್ ಅದ ಅವು ಮಸ್ತ್ ಬ್ಯಾಲೆನ್ಸ್ ದಿಪ್ಪುಂಡು ಹೈಲುರಾನಿಕ್ ಆಸಿಡ್ ಪಾಡ್ನಿಡ್ದು ಏತು ಪೂರ ಯೂಸ್ ಉಂಡು ಹೈಡ್ರೇಷನ್ ಉಂಡು ಫೈನ್ ಲೈನ್ಸ್ ರಿಂಕಲ್ಸ್ ಪೂರ ಕಡಿಮೆ ಆಪುಂಡು ಬೊಕ ಎಂಕಲ್ನ ಸ್ಕಿನ್ ಟೈಟ್ ಆಪುಂಡು ಹೈಡ್ರೇಷನ್ಗಂತೂ ಬೆಸ್ಟ್ ಅವೇ ಆಯಿಲ್ ಪ್ರೊಡಕ್ಷನ್ಲ ಓವರ್ ಆಯಿಲ್ ಪ್ರೊಡಕ್ಷನ್ ಇತ್ತನ ಎಂಕಲ್ನ ಸ್ಕಿನ್ ಹಿಡಿದು ಕಡಿಮೆ ಆಪುಂಡು ಇದು ಪೂರ ಯೂಸಸ್ ಉಪ್ಪುನಾಗ ಹೈಲುರಾನಿಕ್ ಆಸಿಡ್ನ ಎಂಕಲ್ನ ಸ್ಕಿನ್ ಕೇರ್ ರೊಟೀನ್ಗೆ ಆ್ಯಡ್ ಮಾಡ್ತುಂಡ ನಿಕುಲ್ ಪಾರ್ದು ಲೆಪಗೆ ಏತೋ ಒಂಜಿ ಡಿಫ್ರೆನ್ಸ್ ಗೊತ್ತಾಪುಂಡು ನಿಕಲ್ನ ಸ್ಕಿನ್ ಹಿಡಿದು ಇತ್ತೆ ಪ್ರೆಸೆಂಟ್ಲಿ ಆನ್ ಸೀರಮ್ ಯೂಸ್ ಮಾಡ್ತೊಂದಿಜ್ಜಿ ಹೈಲುರಾನಿಕ್ ಆಸಿಡ್ ಬಟ್ ಮಾಯ್ಶ್ಚರೈಸರ್ ಪಂತೆ ಐತೆ ಪಾಯಿಂಟ್ಸ್ ಮಾಯ್ಶ್ಚರೈಸರ್ ಏತು ಸಲ ಪಂತೆ ಸುಮಾರು ಸಲ ಪಂತೆ ಐಟಂತೂ ಹೈಲುರಾನಿಕ್ ಆಸಿಡ್ ಉಂಡೆ ಉಂಡು ಐಟ್ ಹೈಲುರಾನಿಕ್ ಆಸಿಡ್ ಉಂಡು ಅಂತೆ ಯಾನು ಪಾಯಿಂಟ್ಸ್ ಮಾಯ್ಶ್ಚರೈಸರ್ ತೆತ್ತೊಂದಿನಿ ಸೊ ಅವೊಂಜಿ ಉಂಡು ಬಟ್ ಯಾನ್ ರಪ್ಪ ಓ ಪ್ರಾಡಕ್ಟ್ ಇಡ್ಲ ವೈಟಮಿನ್ ಸಿ ಮಿನಿತು ಉಂಡ ರಪ್ಪಕ್ಕ ಗ್ರ್ಯಾಬ್ ಆಪುಂಡು ಅವು ಏನು ಯಾನು ಏಪಾಂಡಲ್ ಎಂಕ್ ನೆಸೆಸರಿ ಇತ್ತುಂಡ ರಪ್ಪ ಯಾನು ವೈಟಮಿನ್ ಸಿ ಉಂಡು ಪನಿಕುಳ್ಳೆ ಗ್ರ್ಯಾಬ್ ಮಂತು ದೀಪ ಅವಿನ್ ಪರ್ಚೇಸ್ ಮನ್ಪೆ ದಯಪಂಡ ಇತ್ತೆ ಪ್ರೆಸೆಂಟ್ಲಿ ಎನ್ನ ಸ್ಕಿನ್ ವೈಟಮಿನ್ ಸಿ ಇಸ್ ರಿಯಲಿ ಇಂಪಾರ್ಟೆಂಟ್ ಸೊ ಅಂಚಾದು ವೈಟಮಿನ್ ಸಿ ಇತ್ತಿನ ಮಿನಿ ಮಿಸ್ಸೆ ಮನ್ಪುಜಿ ಅವಿನ್ ತೂಯ್ಕುಳ್ಳೆ ರಪಕ್ಕದೆ ತೊಂದೆ ಯಾನು ಪಣ ಏನ ಪ್ರೀವಿಯಸ್ ಐಟಮ್ಸ್ದೆಲ್ಲ ಖಾಲಿ ಆದಿತ್ತು ಅಪ್ಪಗ ರಪ್ಪಕ್ಕ ಕಾಟಿಗೆ ಎನ್ನ ಒಂದಕ್ಕೆ ಬರ್ಪುಡು ಸೊ ಆತೆ ಈ ಒಂಜಿ ಯೂಸ್ಫುಲ್ ಆಯ್ನ ಇನ್ಫಾರ್ಮೇಷನ್ ದೊಟ್ಟು ನಿಕಲಿಗೆ ಹೆಲ್ಪ್ ಆಪುಂಡು ಯೂಸ್ ಆಪುಂಡು ಅಂದ್ ಎನ್ನದು ಈ ಹೈಲುರಾನಿಕ್ ಆಸಿಡ್ ಬಗ್ಗೆ ಇಂಕೇತು ನಾಲೆಜ್ ಉಂಡು ಅವೇ ನಿಕಲ್ ದೊಟ್ಟು ಶೇರ್ ಮತ್ತೆ ಹೋಪ್ ಯು ಆಲ್ ಲೈಕ್ ಇಟ್ ಪಿರ ಥಿಕ್ಕುವೆ ಆಯ್ನಾಥ್ ಬೇಗ ಬೊಕ್ಕೊಂಜಿ ಪೊಸತಾಯ್ನ ವೀಡಿಯೋಡು ಬಾ ಎಂಕಿ ಸಾಕಾಣ್ ಕಂಟಿನ್ಯೂಸ್ ಅದು ಪಾತಿಡು ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಸಿ ಸೂನ್ ಬಾಯ್